ಹಾಯ್ ಸೊಲ್ಮೆಲ್ ಮಾತೆರೆಗ್ಲ ಎಂಚೊಲ್ಲರ್ ಮಾತೆರ್ಲ ಮೊಲ್ ತೂಲಿ ನಿಕ್ಲೆ ಒಂಜಿ ಅರ್ಧ ಪರಂದನ ಪೆಲಕಾಯಿ ಉಂಡು. ನೆನ್ನಿತ್ತೆ ಎನ್ನ ಯಜಮಾನ್ರು ಕಟ್ ಮಲ್ತುದು ಪಚ್ಚಿಲ್ ಬುಡ್ಪದ್ ಕೊರಿಯರ ರೆಡಿ ಮಲ್ತೊಂದುಲ್ಲೆರ್. ಅಂಚನೆ ಮೊಲ್ ತೂಲಿ ನಿಕ್ಲು ಇತ್ತೆದನ್ ರಚ್ಚೆರ್ದ್ ಪಚ್ಚಿಲ್ ಬುಡ್ಪದ್ ಪೂರ ಎಂಕ್ ಕೊರ್ತೆರ್. ಆಂಡ ನೆನ್ನ್ ಇನಿ ಮಲ್ಪುಲಕ ಇಜ್ಜಿ ಎಲ್ಲೆ ಮಲ್ಪೊಡಾತೆ ಅಂಚಾದ್ ಇತ್ತೆ ಕೊನೊದು ಫ್ರಿಡ್ಜ್ ಡ್ ದೀಪೆ. ಬೇರು ಒಂಜಿ ಅರ್ಧ ಪೆಲಕಾಯಿ ಮೂರ್ದು ಕೊಡ್ತೇರು ಪರಂದಾಯಿತ್ತಂಡು ಅಯಿನ್ ದಾದ ಮಂತೆ ಯಾನ್ ಅಂಚ ಪತ ಬತ್ತುಂಡು ಸೀದಾ ಫ್ರಿಡ್ಜ್ ದಿಡಿ ಅವು ಫ್ರಿಡ್ಜ್ ಬಾಕಿ ಯಾನ್ ಕೋಡೆನೆ ಪೆಲಕಾಯಿದ ಅಡ್ಡೆದೆಲ್ಲ ಮಲ್ಪುಗ ಪಂಡದು ಬೇರೆ ಮೂರ್ದು ಕೊರ್ನೆ ಎಂಕ್. ಆತನಗ ಬೇಲೆ ಜನ ಉಲ್ಲೇರು ನನ್ನತ್ತ ನನ್ನ ಇತ್ತೆ ಏನಡ ಮಲ್ಲ ಮಲ್ಲ ಪಾತ್ರೆ ಇಜ್ಜಿ ಬೇಲೆ ಮಲ್ತು ಕೊರಡಂಡ ಮಲ್ಲ ಮಲ್ಲ ಪಾತ್ರೆ ಬಡೆ ನನ್ನ ಲೆಕ್ಕದ ಒಂಜಿ 4 ಪಾತ್ರೆ ಉಲ್ಲ ಏನ ಬೊಕ್ಕ ಏನಡ ಇಡ್ಲಿದ ಖಾರ ಅವು ಪೂರ ಇಜ್ಜಿ ಯಾನ್ ಕುಕ್ಕರ್ ಡೇ ಮಲ್ಪುನ ಪಂಡ ಎಂಕ್ಲ ಇಲ್ಲು ಕಟ್ಟದ 2 ವರ್ಷ ಆಂಡ್ 2 ವರ್ಷ ಆಂಡಲ ಎಂಕ್ಲ ಇತ್ತೆ ಅಗತ್ಯ ಇಜ್ಜಿ ಪಂಡದು ಮಾತ ಸಾಮಾನ್ ಪೂರ ಪತ ಬತ್ತುಜ ಲೆಕ್ಕದ ಒಂಜಿ 4 ಪಾತ್ರೆ ಉಲ್ಲ ಏನ ಎಂಕ್ಲ ಮಲ್ಲದಲ್ಲ ಪಾತ್ರೆ ಅವು ಒಂದಲ್ಲ ಇಜ್ಜಿ ಇತ್ತಿನೆಡ್ ಅಡ್ಜಸ್ಟ್ ಮಲ್ಪುಗದ ಆಯ್ಕೆ ಕಡೆ ಖರ್ಚು ಮಲ್ಪುನ ಪಂಡದು ಇತ್ತಿನೆಡ ಇಂಚನೆ ಅಡ್ಜಸ್ಟ್ ಮಲ್ತೊಂದು ಪೋಯ. ಅಂಡ ನನ ನನ ಇಂಚಿನ ಪಂಡ ನಮಕ್ ಒಂಚೂರು ಕೃಷಿ ಜಾಸ್ತಿ ಅವನ್ ಬಂದಾಗ ಕೃಷಿ ಅಭಿವೃದ್ಧಿ ಮಲ್ತೊಂದು ಬಂದಾಗ ಬೇರೆದಾಗ್ಲಿ ಅಗಲು ಮುಗುಲು ಪೂರ ಬರ್ಪೇರು ಅಂಡ ಜೋಕುಲು ಮಲ್ಲ ಅವನ್ ಬಂದಾಗ ನಾನೈತ ತೋಡು ಒಂಜೊಂಜೆ ಪಾತ್ರೆ ಅವು ಒಂದು ಪೂರ ಪತ್ತ ಶುರು ಮನ್ಪೊಡು ಅಂಚ ಎರಡ ಪಾತ್ರೆ ಇಜ್ಜಂತ ಪಾತ್ರೆದ ಒಂಜಿ ಸಮಸ್ಯೆ ಅಣ್ಣ ಎಂಕು ಅಂತ ಅಂಚ ಅದು ಏನ್ ಬುಕ್ಕ ಮಲ್ಪೆರ ಪೋಯಿಜಿ ಪುಂಡಿ ಮಲ್ತದ ಇಡಿಯೇನು ಇನಿ ಮಂತಜಿಡ ಹಾಲು ಹಾಪುಂಡು ಗ್ಯಾರಂಟಿ ಪಾಪಾರು ಐನು ಮೂರ್ದಲ ಕೊರಿಯರು ಮೂರ್ದ ಬಿಡ್ಪದ ಪೂರ ಕೊರಿಯರ್ ಐನು ಬೊಕ್ಕ ಆರ ಒಂಜಿ ಈತೆಲ್ಲಿ ವಸ್ತುರ ಹಾಲು ಮನ್ಪೇರು ಒಂಜಿ ಕಜಿಪುಲಾತೆ ಉಲಾತೆ ಒಂಜಿ 2 ದಿನ 3 ದಿನ ಒರಿಡಲ ಬೆಚ್ಚ ಮಂತ್ ದೀಡ್ಲ ಐನ ತಿನ್ಕ ಅಡಕೋರ್ಚಿ ಮನ್ಪೇರು ಅಂಚ ಪುನಗ ಇತ್ತೆ ಐನಿತೆ ಮಲ್ಪೊಡುದುಲ್ಲೆ ಪೋಯಿ ನಮಿತ್ತೆ ಇನಿ ಏನ್ ಪಂಡೆ ಐನ ದೋಸೆ ಮನ್ಪುಗ ಇಜ್ಜಂಡ ಇಡ್ಲಿ ಮನ್ಪುಗ ಅಂದ ಅರೆ ಬೋರ್ಚಿಗೆ ಅರೆ ಪೆಲಕಾಯ್ದ ಗಟ್ಟಿ ಮಲ್ಪುಡಿಗೆ ಅಂಚಿತೆ ಪೆಲಕಾಯ್ದ ಗಟ್ಟಿ ಮಲ್ಪೆರ ಇಂದು ಬೋಡತೆ ಬಾರದೀರ ಬೋಡತೆ ಐನ್ ಮರ್ತದಿಲ್ಲರ ಅಂಚಿತೆ ಏನು ಬಾರದೀರ ಹೋದು 10 ರೂಪಾಯಿ ತೋಟ ಹೊಡ್ದು ಕತ್ತಲೆ ಅಂಡ ಬೊಕ್ಕ ತೋಜ್ಜಿ. ಓಕೆ ಎಂತ ತೋಟ ಪೋತುಲೆ ಇರೆ ಪದ ಬತ್ತೆ ಇರೆ ಕೊಣತ ದೀರ್ದೈತೆ ಇರೆಟ್ಟು ಅವು ದಾದನ್ ಗೊತ್ತುಂಡು ಅಮ್ಮುರಣಿ ಮರ್ದು ಬಿಡಿ ಎಂಕ್ಲ ತೋಟಕ್ಕೆ ಪೂರ ತೋಟಕ್ಕೆ ಮರ್ದು ಬಿಡ್ದು ಆ ಮೈಲ್ ತುತ್ತುಲ ಸುನ್ನೆಲ್ಲ ಮಿಕ್ಸ್ ಮಂತ್ ಮರ್ದು ಬಿಡ್ಪುಣತ ಆಯ್ತಾ ಆ ಒಂದು ಪೂರ ಡ್ರಾಪ್ಸ್ ಪೂರ ಇರೆಕ್ ಬುಡ್ದುಂಡು ಅವು ಪೂರ ಒಂಚೂರು ಬೊಟ್ಟು ಬೊಟ್ಟು ಉಂಡಾಯ್ತು ಇರೆಟ್ ಐರಿತವರ ಶೋಕ್ ದೆಕ್ಕಡಂಡು ಪೋಪುಡು ಪೂರ ಮಲ್ಲದೆಲ್ಲ ತೊಂದರೆ ಇಜ್ಜಿ ಶೋಕ್ ಕ್ಲೀನ್ ಮಾಡಿ ದೆಕ್ಕಡ ಪೂರ ಪೋಪುಡು ದೆಕ್ಕದ ಪೂರ ಅಡಿ ಮಲ್ಪೆ ಬುಕ್ಕ ನಿಕ್ಲೆಗ್ ಅಡ್ಡೆ ಮಲ್ಪುನಗ ತೋಜವೆ. ಓಕೆ ಇತ್ತೆ ತೂಲೆ ಕತ್ತಲೆ ಕತ್ತಲೆ ಆತಂಡು ಇದು ಉಡ್ತು ಏನ ಬೇರೆಡೆ ಏನು ಬಾಕಿದ ಬೇಲೆಡೆ ಬಿಜಿ ಇತ್ತೆ ಅಂಚ ಇತ್ತೆ ಪೂರ ಹೊಸ ಬೇಲೆ ಆದ್ ನನ್ನಿತ್ತೆ ಮೀಯರ ಪಯರ ದುಂಬು ಏನೊಂದು ಅಡ್ಡೆ ಮಲ್ತು ದೀರ್ಘ ಪಂಡದು ಪಿದಡೊಂದುಲ್ಲೆ ದಯಪಂಡ ಹೊರ ಬೇಲೆ ಪೂರ ಆದ್ ಬುಕ್ಕ ಬೋದು ಮೀದು ಬತ್ತರ ಒಂಜಿ ಕೈ ಕಾರ್ಲ ಉಲ್ಲಾಸ ಆಪುಂಡು ಅಂಚಾದ್ ಇತ್ತೆ ನನ್ನಿತ್ತೆ ಮಲ್ತದ ಬುಕ್ಕ ಇಕ್ಲ ಮೀಯರ ಪೊಕ್ಕ ಪಂಡದು ಪಿದಡೊಂದುಲ್ಲೆ ರೆಡಿ ಮಲ್ತೊಂದುಲ್ಲೆ ಅಂಚನೆ ಇತ್ತೆ ಅರಿ ಇತ್ತೆ ಸೋಕುಡೆ ಬೊದುಲ್ದುಂಡು ಐನ ಕಡೆಯಾರ ದುಂಬು ನಮ್ಗೆ ತಾರಾಯಿ ಅವಡತ್ತೆ ತಾರಾಯಿ ಕಳೆದು ದೀಕ ಪೆರೆಯಾರ ಅಂಚನೆ ತಾರಾಯಿ ಎಕಡೆ ಕಲೆ ಕಲೆದು ದೀರೋಡುಂದಿರತ್ತೆ ಏನು ಆರ್ಲ ಐತೆ ಬತ್ತೇರು ನನ್ನತ್ತೆ ಪೋದು ಫಸ್ಟ್ ಕೊಂಚ ತಾರಾಯಿ ನಮ್ಮ ಕಲೆಕ ಇತ್ತಿನಡಿ ಇಲ್ಲೇ ತಾರಾಯಿ ನಾಡ್ದು ತೊಂದರೆ ಐತೆ ಮಲ್ಲ ಮಲ್ಲ ತಾರಾಯಿ ಕಲೆಂಡ ಅವ ಅರ್ಧ ಒರಿಪುಂಡು ಐನು ಕೂಡ ಫ್ರಿಜ್ ದೀಟೋಡತ್ತ ಅವಕ್ಕೆ ಎಲ್ಲ ಒಂಥರ ಮರ ಕತೆಲ್ಲ ಗಟ್ಟಿ ಗಟ್ಟಿ ಆದಿಪ್ಪುಂಡು ಎಡ್ಡೆ ಹಾಕುಜಿ. ತೊಲೆ ಇತ್ತೆ ತಾರಾಯಿ ಕಲೆದಾಂಡು ತುಲೆ ಇತ್ತೆ ತಾರಾಯಿನ ಕಟ್ ಮಲ್ತದಾಂಡು ತುಲೆ ಲಾಯ್ಕ್ ಆತಂಡು ಗಡಿ ತುಲೆ ಒಂಜೇ ಲೆಕ್ಕ ಆತಂಡು ಏಪಲ ಅಂಚನೆ ಯಾನ್ ತಾರಾಯಿ ಕಲೆನಾಗ ಒಂಜಿ ಇಲ್ಲೇ ಮಲ್ಲೆ ಆಪುಂಡತ ಇನ್ನಿ ತುಲೆ ಸಮ ಆತಂಡು ರಡ್ಲ ಒಂಜೇ ಲೆಕ್ಕ ಉಂಡು ತುಲೆ ಆನು ಗಡಿಲ ಪೊಣ್ಣು ಗಡಿಲ ಒಂಜೇ ಲೆಕ್ಕ ಉಂಡಿನಿ ಬಾರ್ ಲಾಯ್ಕ್ ಆತಂಡು. ಓಕೆ ನಿಂತೇನು ಪೆರವೆ ಎಂಕ್ಲ ಈ ಪೆರದ ನಿಕ್ಲೆ ಹೋದಿದತ್ತೆ ಯಾನ್ ತುಲೆ ಲಾಕ್ ಸಿಸ್ಟಮ್ ನೆಟ್ ಲಾಕ್ ನೆಟ್ ಇಂದು ತುಲೆ ತೊಲೆ ಮೊಟ್ಟೆ ದೀವನಳ್ಳಿ ಇದನ್ನು ನಮ್ಮ ತರಕಾರಿ ಪೂರ ಮೂರೇರ ಪೂರ ಅಂಚನೆ ತೊಲೆ ಪೆರದನ್ನೆದ ಇಂದೊಂದು ದಾಲೇಜಿ ಮುಲ್ತಲೆ ಲಾಕ್ ಸಿಸ್ಟಮ್ ನೆನ್ನಿಂಚ ತಿಕ್ಕದು ಬೊಕ್ಕ ನೆನ್ನಿಂಚ ಲಾಕ್ ಪಾಡ್ದು ಬಿಟ್ಟಾಂಡ್ ಸರಿ ಶೋ ಕೂಡ ಕಡೆ ಒಲ್ಲಿಟ್ಟು ತಾರಾಯಿ ಪೆರೆದಾದ್ ಕೂಡ ನಮ್ಗೆ ತಾರಾದ ಗಾಡಿ ಒರಿಡುಂಡ ತನ್ನೆ ತೊಲೆ ದೀನೊಳ್ಳಿ ಬೊಕ್ಕ ನೆನ್ನ ಶೋ ಕೂಡ ತೆಕ್ಕದು ಆಯ್ತು ತೊಲೆ ದೀರ್ದು ಬಿಟ್ಟಾಂಡ್ ಅಪಗ ಜೋಕು ಪೂರ ಇತ್ತಿನಾಗ್ಲಿ ಮಸ್ತ್ ಯೂಸ್ ಆಪುಂಡು ಅಂಚೇರ್ನ ಅಕ್ಕನ ಇಲ್ಲಡಿ ಇಂಚಿನ ಇತ್ತಂಡು ಎನ್ನ ಯಜಮಾನ್ರನ ಅಕ್ಕ ಒಲ್ಲೆರ ತಾರ್ನ ಇಲ್ಲಡಿ ಇಂಚಿನ ಇತ್ತಂಡು ಅವೇನ್ ತೂದು ಎಂಕ್ಲ ಪಂಡ ಅಂಚ ಅಗಲ ಎಂಕ್ ಇಲ್ಲೋ ಕೆಲ್ದ ಅಗಲ ಎಂಕ್ ಮಲ್ಪದ ಕೊರ್ನೆ ಎಂಕ್ ಎಂಕ್ಲೆಗ್ ಒಂದು ಇಲ್ಲೋ ಕೆಲೆಗ್ ಒಂದೊಂದು ಅಗ್ಲಿ ಗಿಫ್ಟ್ ಕೊರ್ನೆ ಎಂಕ್ಲೆಗ್ ಅಮ್ಮ ಏ ಪಲ ಪನುವೆರು ತಾರಾಯಿ ಪೆರೆನಾಗ ಫಸ್ಟ್ ಪೊನ್ನು ಗಡಿ ಪೆರೆ ಅವಳಿಗೆ ಆನು ಗಡಿ ಪೆರೆನಾಗ ಬಲ್ಲಿಗೆ ಆಂಡ ದಾಯೆಗಿಂದ ಪಂಡದು ಆರು ಪಂತಲ್ ನೆಜ್ಜರಿ ಅನಕೆ ಎಂದಲ್ ನೆಜ್ಜಿ ಆರು ಪಂಡೇರು ಪಂಡದು ಯಾನ್ ಆನಿರ್ದು ಇನಿ ಮುಟ್ಟಾಗ್ಲ ಫಸ್ಟ್ಗೆ ತಾರಾಯಿ ಪೆರೆನಾಗ ಪೊಣ್ಣು ಗಡಿಯೇ ಪೆರುವೆ. ತುಲೆ ಯಾನ್ ತಾರಾಯಿ ಪೆರೆಪುನ ಪೆರಪಟಿಗೆ ತುಲೆ ನೆಟ್ಟ ಕಾಲಿ ಚಿಪ್ಪಿ ಮಾತ್ರ ಒರಿದಿನ ದುಂಬು ಉಂಡತೆ ದುಂಬು ಯಾನ್ ತಾರಾಯಿ ಪೆರೆನಗ ಇಟ್ಟು ಒಂಚೂರು ಸೈಡ್ ಒರಿಪುಣತ. ಅಪ್ಪಗ ಎನ್ನ ಮಾಮಿ ಪನ್ನ ಹೋಯ್ತಿರು ತಾರಾಯಿ ಪೆರೆನಗ ಏಪೊಲ ಕ್ಲೀನ್ ಅವಡು ಅವಟ್ಟು ಒರಿಯರ ಬಲ್ಲಿ ಕ್ಲೀನ್ ಆದ ಪೆರೆಪುನಕ್ಲೆ ಏಪೊಲ ಕಣ್ಣನ ಗೆಡ್ಡೆ ಮರಿದಿ ಕೊರು ಪೆರಿಗೆ ಎಂದು ಪಣ ಹೋಯ್ತಿರು. ಎಂಕ್ ದಾದ ಹೋಯ್ತಿರು ಪಂಡಗ ಅಂಚ ಪನ್ನಗ ನಂಗೆ ಒಂಥರ ನಾಚಿಗೆ ಅಪ್ಪುನತ. ಅವರದಕ್ಕೆ ಏನಾದ ಅಂತ ಐತೆ ಪಂಡ ಏಪ ತಾರಾಯಿ ಪೆರೆನಗಲ ಇಂದು ಫುಲ್ ಕ್ಲೀನ್ ಅವಡು ಅಂಚ ಪೆರ ಐತೆ ಅವಿತ್ತೆ ಎಂಚಿನ ಆತನ ಪಂಡ. ಅಂಚನೆ ಪೆರೆ ಪೆರೆ ಅಭ್ಯಾಸ ಅದು ಪೋತುನೆ ಎಂಕ್. ಆಂಡ ಅಂದು ತುಲೆತ ಕ್ಲೀನ್ ಆತನತ ನೆನ್ನಿತ ಶೋಕು ಐನದನ್ನು ಪೂರ ಪೆರೆಸಿ ದಿವೊಂಡ ನಮ್ಕ್ ಚಿಪ್ಪಿದ ಕೈಲ್ ಬೊಕ್ಕ ಪಿಂಗನಿ ಪೂರ ಮಲ್ಪೊಲಿ ನೆಟ್. ತಾರಾಯಿ ಪೆರೆದು ರೆಡಿ ಆತನ ನನ್ನ ನಮ್ಮ ನಾನು ಮುಲ್ತಲೆ ಒಂಜಿ ರಡ್ಡರೆ ಸೇರು ರಡ್ಡರೆ ಸೇರು ಸಾರಿ ರಡ್ಡರೆ ಸೇರು ಬಂಡೆ ತರಕೆ ಮಾಡೋಣ ಆತ ವಡ್ಡಿ ಇಟ್ಟು ಇತ್ತು. ಯಾನು ರಡ್ಡರೆ ಗ್ಲಾಸ್ ಅರಿ ನೀರು ಬರ್ದಿದೆ ಬೊಳಂತೆ ಅರಿ ತುಲೆ. ಈ ಗ್ಲಾಸ್ ಇಟ್ಟು ರಡ್ಡರೆ ಗ್ಲಾಸ್ ಅರಿ ಯಾನು ನೀರು ಬರ್ದಿರ್ದೆ. ಎಂಕವು ರಡ್ಡರೆ ಸೇರು ಬಂಡ ಉಂಡತ್ತ ಎಂಗ್ಲ ಇಡೀ ಮೂಲೆ ಮಾತ್ರ ಆಪತ್ತಿಲ್ಲ ಇಪ್ಪತ್ತೆಲ್ಲ ಪೂರ ಪಟ್ಟೋರಿ ಆತ ಇಟ್ಟು ಲಾಯ್ಕಡೆ ಬದುಲ್ದಲ್ಲ. ನೆನ್ನಿತ್ತೆ ಒಂಜಿ ಮುಜಿನಾಲ್ ಸರ್ತಿ ನೀರು ಚೇಂಜ್ ಮಂದು ದೆಕ್ಕದು ಯಾನು ಎನ್ನು ಶೋ ಕಡೆ ಮಿಕ್ಸಿಡ್ ಕಡೆ ಒಂದ್ಪೆ ಪಂಡ ಗ್ರೈಂಡರ್ ಪಾಡ್ದು ಕೂಡ ಮಸ್ತ್ ಲೇಟ್ ಹಾಕೊಂಡು ಕಡೆಪಿ ಕಲ್ಲು ಇಜ್ಜತ್ತ. ಹಿಂಗೊಂಜಿ ಕಡೆಪಿ ಕಲ್ಲು ಅವಡ್ದು ಭಾರಿ ಆಸೆ ಉಂಡಾವ. ಏಪ ಪದ ಬಾರಿ ರೆಸ್ತುನ ದೇವರಿಗೆ ಗೊತ್ತು. ಕಡೆಪಿ ಕಲ್ಲು ಇತ್ತದ ಸತ್ಯವಂತ ಈಗ ಮಿಕ್ಸಿಲ ಕೊಡ್ಸಿ ಓಲ ಕೊಡ್ಸಿ ಕಡೆಪಿ ಕಲ್ಲಿ ಕಡೆ ಹೇಳ್ಬಿಟ್ಟು ಖುಷಿ ಆಗ್ಬಿಡು. ಬಾರಿ ಲಾಯ್ ಪಕ್ಕ ಸಣ್ಣಲ್ಲ ಹಾಕೊಂಡು ಬಾರಿ ಲಾಯ್ಕಲ ಹಾಕೊಂಡತ. ಮತ್ತೆ ಇನಿ ನಮ್ಗೆ ಕಡೆಪಿ ಕಲ್ಲು ಇಜ್ಜಿ ಇಡೀ ಇಜ್ಜಿ ಮಿಕ್ಸಿಡೆ ಕಡೆಕ ಒಂದು ತಾಯಿನ ಆಸೆ ಕಟ್ಟಿಡೆ ಕಡೆಕ ತೆಲ್ಪ ಅಂತಾರೆ ಬಲ್ಯ ಆತೆ ಅದು ದಪ್ಪೊಡು ಕಡೆ ಉಡಾಪುನ ಆತೆ. ಓಕೆ ತುಲೆ ನನ್ನ ಅರಿನತೆ ಕಡೆದು ಒಂದೇನು ಅಂಚನೆ ತುಲೆಂದು ಕೋಡೆಯಾನು. ಆತನಾಗ ಕರೆಂಟ್ಲ ಪೋಂಡು ಅವಸ್ಥೆ ತುಲೆ ಎಂಕ್ಲ ಎಂಕ್ಲ ಎನ್ನ ಯಜಮಾನ್ರುಂಡತ ಆರು ಆರ್ನ ಗಾಡಿದ ಬ್ಯಾಟ್ರಿ ಚಾರ್ಜ್ ಇರ್ದೇರು. ಅವು ಕರೆಂಟ್ ಪೋಯಿ ಒಟ್ಟಿಗೆ ಇನ್ನೊಲ್ಟ್ರ ಆಫ್ ಆಪುಂಡು. ಇತ್ತೆ ಯಾನು ಕುರುಡೊಂದು ಕುರುಡೊಂದು ಪೋದು ಅರ ಗಾಡಿದ ಚಾರ್ಜ್ ತಪ್ಪದು ಕೂಡ ಇನ್ನೊಲ್ಟ್ರ ನಾವು ಆನ್ ಮಂತ್ ಬತ್ತನೆ ಅಂತೆ. ಕೋಡೆನೆ ಪೆಲಕಾಯಿ ಪೂರ ಅಂತ ಇರ್ದು ನೆನಿತೆ. ಮುಲಿತೆಯಾನ ಒಂಜಿ ಮಿಕ್ಸಿ ಪತ್ತುನಾದ್ ಪೆಲಕಾಯ್ದ ಪಚ್ಚಿಲ್ಲ ಒಂತ ಬೆಲ್ಲ ಪಾಡ್ದು ಕಡೆ ಒಂದುಲ್ಲೆ ಬೆಲ್ಲ ನಿಕ್ಲೆ ಚೀಪ ಏತು ಬೋಡು ಆತ ತೂತು ಪಾಡು ನೋಳಿ. ಇಂದುಲೆತ್ತೆ ಕಡೆದು ರೆಡಿ ಆಂಡ್ ನೆನ್ನಿತ್ತೆ ನಮ್ಮ ನಿಕ ಪಾಡ್ ಮಿಕ್ಸ್ ಮಾಡ್ತಂಗ. ಮುಲ್ಪೆತ್ತೆಯಾನ ಕಡೆದಿಡ್ನ ಬಂದೋಗು ಪೆಲಕಾಯ್ದ ಪಚ್ಚಿಲ್ಲ ಬೆಲ್ಲ ಪಾಡ್ದು ಕಡೆ ಆಯ್ತು ಅವೇನು ಪಾಡೊಂದುಲ್ಲೆ. ಅಂಚನೆ ನೆಕ್ಕಿತ್ತೆಯಾನು ಪೆರೆದಿಡ್ನಂಚಿನ ತಾರಾಯಿ ಉಂಡತ. ಅವೆಲ್ಲ ಪಾಡ್ದು ಹೊರ ಲಾಯ್ಕಡ್ ಮಿಕ್ಸ್ ಮಲ್ತೊಂಡ ಆಂಡ್ ಅಡೆಗದು ರೆಡಿ ಆಂಡ್. ಅಂಚನೆ ಮೂಲಿತೆಯಾನ ಬಾರದಿರನ್ ಬಾಡ ಒಂದುಲ್ಲೆ ನೆನ್ನಿತ್ತೆ ಪೂರ ಬಾರದಿರನ್ ಬಾಡದ ದಿವನ್ಬೆ. ಇತ್ತೆ ಮುಲ್ಪಯಾನ ಬಾರದಿರಕ್ ಮಿಕ್ಸ್ ಮಲ್ತಿಡ್ನಂಚಿನ ಬಂದನು ಪಾಡ್ದು ತುಲೆ ತಗ್ಗೆಲ ಬೋಡು ಆ ತಗ್ಗೆಲೋಗದನ್ನು ಶೋಕು ಒಂದು ಮಲ್ತೊಂದು ನಿನ್ನಿತ್ತೆ ಈರೇನು ತುಲೆ ಆಪೆ ಸೈಡ್ ಇಪ್ಪೆ ಸೈಡ್ಲ ತಿರ್ತು ಮಿತ್ತಲ ಮಾಡ್ತದೆ ದಿವನ್ಬೆ. ಇಂಚನೆ ಇತ್ತೆಯಾನ ಒರಿನೇನು ಪೂರ ಎಲ್ಲ ಇರಟ್ಟು ಪಾಡ್ದು ಮಡ್ತಿರೊನ್ಬೆ. ನಿನ್ನಿತ್ತೇನು ಹಬೆಟ್ಟು ಬೈಪಾವನಡತ್ತ ಅಂಚಾದ ರೆಡಿ ಮಲ್ತೊಂದಲ್ಲ ತುಲೆ ಕುಕ್ಕರ್ ನೀರು ಪಾಡ್ದು ಇರ್ದೆ ಇರ್ದೆ ಗ್ಯಾಸ್ ಮಿತ್ತು ನೆಟ್ಟಿತ್ತೆ ಯಾನು ಬಂದ ಪಾಡ್ದು ಮಾಡ್ತಿಡ್ನ ಇರೇನು ಪೂರ ಎಲ್ಲ ಪಾಡೊನ್ಬೆ ನೆಟ್ಟು. ಮೂಲಿತೆಯಾನ ಮುಚ್ಚಲ ಮುಚ್ಚಿದ್ದು ವಿಸಿಲ್ ಪಾಡ್ದು ಒಂಜಿ 10 ವಿಸಿಲ್ ಆಪುನ ಇಂಚನೆ ಬುಡುಪೆ. ಬೊಕ್ಕ 10 ವಿಸಿಲ್ ಆಯಿ ಬೊಕ್ಕ ಗ್ಯಾಸ್ ಆಫ್ ಮಂತ್ ಬುಟ್ಟ ಒಂಜಿ 10 ನಿಮಿಷ ಹಬೆಕ್ಕೆ ಬೇಯ್ಪುಂಡು ಸರಿ ಆಪುಂಡು. ಓಕೆ ಮುಲ್ಪಿದ ತೋಂದುಲ್ಲರೆ ಇಂದಿತ್ತೆ ಒಂದು ತರತ್ತಿ ಬೊಕ್ಕ ನಿಕ್ಲಿಗೆ ಅಂತ ತೋಜ ಒಂದುಲ್ಲೆ ತುಲೆ ಇತ್ತೆ ಕುಕ್ಕರ್ ದೆತ್ತದು ಇರೆಡ್ದು ಬುಡುಪ ತೋಜ ಒಂದುಲ್ಲೆ ತುಲೆ ಏತು ಲಾಯ್ಕ್ ಬತ್ತದಂಡು ಪೆಲಕಾಯ್ದ ಗಟ್ಟಿ ಬಂಡದು ಅಂಜನೆ ಘಮ ಘಮ ಅಂದ್ ಪರಿಮಳ ಬರೋದುಂಡು. ನೆನಿತ್ತೆ ನಿಕ್ಲಿಗೆ ಅನ್ ಕಟ್ ಮಲ್ತು ತೋಜವೆ ತುಲೆ ಏತು ಲಾಯ್ಕ್ ಆತನತೆ. ನೆಕ್ ಕೋರಿ ಸಾರು ಮೀನ್ ಸಾರು ಇತ್ರ ಬೊಕ್ಕಲ ಲಾಯ್ಕಿಡೆ ಏನು ತಿನ್ನರ ಖುಷಿ ಆಪುಂಡು. ಅಂಚನೆ ಮುಲ್ಪೆತ್ತೆ ಯಾನ್ ಇಡಿಯದಿ ಉಡ್ಜಿ ಎನ್ನು ಕಟ್ ಕಟ್ ಮಲ್ತದೆ ಅನ್ನತ್ತೆ ಎಲ್ಲೆಲ್ಲ ಪೀಸ್ ಮಲ್ತು ಪಾಡೊಂದುಲ್ಲೆ. ಬೊಕ್ಕ ನೆನ್ನ ಪೂರ ಯಾನ್ ಇಂಚನೆ ಮಾತೆಲ್ಲ ಎಲ್ಲೆಲ್ಲಿ ಅದು ಪೀಸ್ ಮಲ್ತದಿ ಒನ್ಬೆ. ಬೊಕ್ಕ ಇತ್ತೆ ಎಂಕ್ಲೆ ಕತ್ತಲೆಗೆ ಒಂತೆ ತಿಂದದು ಒರಿನೇನು ಯಾನು ಕೂಡ ಕುಕ್ಕರ್ಡ್ ಪಾಡ್ದು ಅಂಚನೆ ಬುಚ್ಚಲ್ ಪಾಡ್ದು ಒನ್ಬೆ. ಬೊಲ್ಪಗು ಜಸ್ಟ್ ಒಂಚೂರು ಒರ ಒಂಜಿ 2 ನಿಮಿಷ ಬೆಚ್ಚ ಮಲ್ತಡ ಯಾ ಉಂಡು ಇಜ್ಜಿ ಪಟ ಬೆಚ್ಚ ಮಲ್ತಜಿಲ್ಲ ಮಲ್ಲೆಜ್ಜಿ ಅಂಚನೆ ತಿನ್ನೋಲಿ ಆಂಡ ಒಲ್ಲ ಬೆಚ್ಚ ಬೆಚ್ಚ ಬೋಡೇನಾಗ್ಲೆ ಚೂರು ಬೆಚ್ಚ ಮಲ್ತೊಂಡ ಆಂಡ ಆತೆ ಅಂತ ತುಲೆ ಎಂಕ್ಲೆಗಿತ್ತ ರಾತ್ರಿ ಗ್ಲಾಪುಂಡು ಇಂದಿತ್ತೆ ಬೊಲ್ಪುಗು ಚಾಗ್ಲಾಪುಂಡು ಒರೊಟ್ಟೆ ಆಂಡೆನ ಬೇಲೈನಿ ನನ ಎಲ್ಲ ಬೊಲ್ಪು ಲಕ್ಕದು ಒಂಜಿ ಅಡ್ಡೆ ಬೊಲ್ಪುಡ ಬೇಲೆ ಒರಿಂಡತೆ. ಓಕೆ ಅಂಚಾರ್ದು ಈ ವಿಡಿಯೋ ಇಡೆಗೆ ಮುಗಿತೊಂದುಲ್ಲೆ ಎಲ್ಲ ತೆಗೋಕ ನಮ್ಮ ಅಡೆ ಮುಟ್ಟ ಕಾತ ಒಂದು plate. Take care, bye bye.